ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 23-6-23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ನಿಕ್ಲೆನ್ ಯಮದೂತೆರ್ನ ದುಃಖರ್ದು ಕಷ್ಟರ್ದು ಬುಡ್ಪೇರೆ ನಿಕ್ಲ ಮಾತೆರ್ನಲ ಪ್ರಾಣ ಆಧಾರ ಬೈದಿರು. ಆರು ನಿಕ್ಲೆಗ್ ಸ್ವರ್ಗದ ಆಸ್ತಿನ ಕೊರ್ಪೇರು. ಆರು ಸರ್ವವ್ಯಾಪಿ ಅತ್ತು. ಪ್ರಶ್ನೆ: ಈ ರಾಜಯೋಗಡು ವಾ ಯೋಗ ಸದಾ ಕಂಬೈಂಡ್ ಆದುಂಡು? ಉತ್ತರ: ಈ ರಾಜಯೋಗಡು ಪ್ರಜಾಯೋಗಲ ಸದಾ ಕಂಬೈಂಡ್ ಆದುಂಡು. ದಯಪಂಡ ರಾಜ ರಾಣಿನ ಜೊತೆ ಜೊತೆಗೆ ಪ್ರಜೆಕುಲ ಸಹ ಬೋಡು. ಒಂಜಿ ವೇಳೆ ಮಾತೆರ್ಲ ರಾಜರಾದ ಬುಡಿಯೆರಡ ಏರ್ನ ಮಿತ್ತು ರಾಜ್ಯ ಮಲ್ಪುನಿ? ಎಂಕುಲು ಮಹಾರಾಜ ಮಹಾರಾಣಿ ಆಪ, ಎಂಕುಲು ರಾಜಯೋಗನು ಕಲ್ಪೆರೆ ಬೈದ ಪಂದ್ ಮಾತೆರ್ಲ ಪನ್ಪೆರು. ಆಂಡ ರಾಜ ರಾಣಿಯರೆಗ್ ಮಸ್ತ್ ಧೈರ್ಯ ಬೋಡು, ಸಂಪೂರ್ಣ ಬಲಿಯಾವಡು. ತರೆತ ಮಿತ್ತು ಸಂಪೂರ್ಣ ಬಲಿಯಾನಗ, ಸಾರಿ, ಬಾಬನ ಮಿತ್ತು ಸಂಪೂರ್ಣ ಬಲಿಯಾನಗ ರಾಜಧಾನಿಗೆ ಪೋಯರೆ ಸಾಧ್ಯ. ಗೀತೆ: ಪ್ರಿಯತಮ ಬತ್ತದ ಮಿಲನ ಮಲ್ಪು. ಓಂ ಶಾಂತಿ. ಪ್ರಿಯತಮನ್ ಏರು ಲೆಪ್ಪೆರು? ಪ್ರಿಯತಮನು ಭಕ್ತನಿ ಪಂಡ್ದು ಲೆಪ್ಪೆರು. ಪ್ರಿಯತಮ ಪಂಡ್ದು ಭಗವಂತನ ಅತ್ತಂಡ ಬಾಬನ ಲೆಪ್ಪೆರು. ಇಂದೆಟ್ ಸರ್ವವ್ಯಾಪಿದ ಪಾತ್ರ ಉಂತುಜಿ. ಬತ್ತದ ಮಿಲನ ಮಲ್ಪು ಪಂದು ಪ್ರಿಯತಮನ ಲೆಪ್ಪೆರು. ಓ ಪ್ರಿಯತಮ ಪರಮಾತ್ಮ ಬಲೆ ಪಂದು ಜೀವಾತ್ಮೆರ್ ತಮ್ಮ ಪರಂಪಿತ ಪರಮಾತ್ಮನ ಲೆಪ್ಪೆರು. ಸ್ವರ್ಗೋಡು ಈ ರೀತಿ ಲೆಪ್ಪುಜೆರು. ಇಂದು ದುಃಖಧಾಮವಾದುಂಡು. ಪ್ರಿಯತಮನು ಲೆಪ್ಪೆರು. ಪ್ರಿಯತಮ ಒರಿ ಭಗವಂತೆ ಆದುಲ್ಲೆರು. ರಚಯಿತ ಒರಿಯೇ ಆದುಲ್ಲೆರು. ವಿಶ್ವ ಅತ್ತಂಡ ಸೃಷ್ಟಿ ಚಕ್ರಲ ಸಹ ಒಂಜೇ ಆದುಂಡು. ಜೋಕುಲು ತೆರಿಯೊಂದೆರು. ಕಲಿಯುಗದ ಬೊಕ್ಕ ಸತ್ಯುಗ ಆಪುಂಡು. ಸತ್ಯುಗದ ಬೊಕ್ಕ ಒಂಜಿ ಆದಿಸನಾತನ ದೇವಿ ದೇವತೆ ರಾಜ್ಯ ಉಪ್ಪುಂಡು. ಇಂದು ಜ್ಞಾನತ್ತೆ. ಪ್ರಿಯತಮ ಎಂಚ ಬೈದೆರು ಪಂದು ನಿಕುಲು ಜೋಕುಲು ತೆರಿಯೊಂದರು. ಶಿವಬಾಬಾ ಅಂತೂ ನಿರಾಕಾರ ಆದುಲ್ಲೆರು. ನಿಕುಲು ಮಾತೆರ್ಲ ನಿರಾಕಾರಿ ಆತ್ಮ ಆದುಲ್ಲರು. ಮುಲ್ಪ ಪಾತ್ರನ ಅಭಿನಯ ಮಲ್ಪೆರೆ ಬೈದರು. ಇತ್ತ ನಿರಾಕಾರ ಬಾಬಾ ಎಂಚ ಬತ್ತೆರು? ರಾಜಯೋಗನು ಏರು ಕಲ್ಪಯೆರು? ಕೃಷ್ಣ ಅಂತೂ ಕಲ್ಪಯೆರೆ ಸಾಧ್ಯ ಇಜ್ಜಿ. ಆಯಂತೂ ಸತ್ಯಯುಗದ ಸ್ಥಾಪನೆ ಮಲ್ಪುನಾಯತ್ತು. ಆಯನ ರಚಯಿತ ಪಂದು ಲೆಪ್ಪೆರೆ ಸಾಧ್ಯ ಇಜ್ಜಿ. ಮಾತಾ ಜೀವಾತ್ಮರ್ನ ಪ್ರಿಯತಮ ಒರಿ ಪರಂಪಿತ ಪರಮಾತ್ಮ ಆದುಲ್ಲೆರು. ರಚಯಿತ ಪಂದು ನಿರಾಕಾರಗ್ ಲೆಪ್ಪೆರು. ಎನ್ನ ಜನ್ಮ ಶಿವಜಯಂತಿಯ ರೂಪದ ಆಚರಣೆ ಮಲ್ಪೆರು ಪಂದು ಪನ್ಪೆರು. ಎನ್ನ ಜನ್ಮಲ ಕೃಷ್ಣನಂಚ ಆಪುಜಿ. ಕೃಷ್ಣ ಇಂಚ ಅಪ್ಪಿನ ಗರ್ಭೊಡ್ದು ಜನ್ಮದಿತನು ಐನ್ಲ ಸಹ ಜೋಕ್ಲೆಗ್ ಸಾಕ್ಷಾತ್ಕಾರ ಮಲ್ಪೊಡಾಪುಂಡು. ಎನ್ನ ಪುದರ್ ರುದ್ರ ಪಂದು ಉಂಡು ಪಂದು ಬಾಬಾ ಪನ್ಪೆರು. ಇಂದು ರುದ್ರಜ್ಞಾನ ಯಜ್ಞ ಪಂಡ ಶಿವನು ರಚನೆ ಮಲ್ತಿನ ಯಜ್ಞ ಪಂದು ಗೀತೆಡ್ಲ ಉಂಡು. ಐನೆರ್ದವರ ಅವಶ್ಯವಾದ ನಿರಾಕಾರ ಶಿವೆ ಸಾಕಾರಡು ಬರೋಡಾಪುಂಡು. ಈ ಗೀತೆದ ರಡ್ಡು ಅಕ್ಷರೊಡ್ದು ಸರ್ವವ್ಯಾಪಿದ ಜ್ಞಾನ ಪಿದರ್ದು ಪೋಪುಂಡು. ದಯಪಂಡ ಬೇರು ಮಾತೆರ್ನಲ ಪ್ರಾಣಾಧಾರ ಆದುಲ್ಲೆರು. ಮಾತೆರ್ನಲ ಯಮದೂತೆರ್ನ ದುಃಖದ ಕಷ್ಟೊಡ್ದು ಬುಡ್ಪವೆರು. ಆಯ್ನದವರ ಅವಶ್ಯವಾದ ಬರೋಡಾಪುಂಡು. ಯಾನು ಕಲ್ಪ ಕಲ್ಪ ಕಲ್ಪದ ಸಂಗಮೇಗೊಟ್ಟು ಬರ್ಪೆ ಪಂದು ಬಾಬಾ ತಿರಿಪವೆರು. ಇಂದುವೆ ಕಲ್ಯಾಣಕಾರಿ ಸಂಗಮೇಗವಾದುಂಡು. ಸತ್ಯಯುಗಡ್ದು ಬೊಕ್ಕ ರಡ್ಡು ಕಲೆಕುಲು ಕಡಿಮೆಯಾದ ಬುಡ್ಪುಂಡು. ಈ ಸಂಗಮೇಗಲ ಏರುನ ಕಳೆತ ಯುಗವಾದುಂಡು. ಇಂದೆಟ್ ಬುದ್ಧಿರ್ದು ಕೆಲಸ ತುನಡಾಪುಂಡು. ಪೊಸಬೆರಗಾದು ಮಸ್ತ್ ಸಹಜವಾದ ತೆರಿಪವೆರು. ನಿಖಿಲ್ನ ಬಾಬಾ ನಿರಾಕಾರ ಪರಂಪಿತ ಪರಮಾತ್ಮ ಶಿವ ಆದುಲ್ಲೆರು. ಅರೆನ್ ನೆನಪು ಮಲ್ಪುಲೆ ಯಾವು. ಬೇತೆ ಗುರು ಗೋಸಾಯಿ ಇಂಚಿನಕ್ಲ ಮಂತ್ರ ಮಾತಲ ಭಕ್ತಿ ಮಾರ್ಗದಾದುಂಡು. ಭಕ್ತಿಲ ಅರ್ಧಕಲ್ಪ ನಡಪುಂಡು. ಐದು ಬೊಕ್ಕ ಜ್ಞಾನದ ಆಸ್ತಿಲ ಅರ್ಧಕಲ್ಪ ನಡಪುಂಡು. ಜ್ಞಾನಲ ಮುಲ್ಪೊಪ್ಪುಜಿ. ದುರ್ಗತಿರ್ದು ಸದ್ಗತಿಗೆ ಪೋಯರೆಗಾದ್ ಜ್ಞಾನನು ಕೊರಡಾಪುಂಡು. ಶಿಷ್ಯ ಅತ್ತನ ಅನುಯಾಯಿಲೆಗ್ ಗತಿ ಸದ್ಗತಿನ ಕೊರ್ಪುನ ಗುರುನ ಕೆಲಸ ಆದುಂಡು. ಆಂಡ ಗತಿ ಸದ್ಗತಿ ಎಂಚಿನಾಪುಂಡು ಪಂದು ಅಕುಲು ತೆರಿಯೊಂದಿಜೆರು. ಮಾತೆರ್ನಲ ಸದ್ಗತಿದಾತ ರಾಮ ಪತಿತ ಪಾವನ ಮಾತಾ ಸೀತೆಯರ್ನ ರಾಮ ಪಂದು ಪನ್ಪೆರು. ಜೋಕುಲು ತೆರಿಯೊಂದೆರು. ಸೂರ್ಯವಂಶೀ ರಾಜ್ಯಲ ನಡಪುಂಡು. ಐದು ಬೊಕ್ಕ ರಾಮರಾಜ್ಯ ತ್ರೇತೊಡು ರಡ್ಡು ಕಲೆಕುಲು ಕಡಿಮೆ ಆಪುಂಡು. ಮುಲ್ಪ ರಾವಣ ಮುಂಚಿನಕುಲು ಉಪ್ಪುಜೆರು. ಒವ್ವೆ ಉಪದ್ರವದ ಪಾತ್ರ ಉಪ್ಪುಜಿ. ಈ ಪೂರ್ಣ ಪ್ರಪಂಚ ರಾವಣ ರಾಜ್ಯ ಲಂಕೆಯಾದುಂಡು. ಈ ಸಮಯದ ಮಾತಾ ಮನುಷ್ಯರು ಕೋತಿರ್ದಲ ಕಡೆಯಾದುಲ್ಲೆರು. ದಯಪಂಡ ಮಾತೆರ್ಡಲ 5 ವಿಕಾರಗಳು ಪ್ರವೇಶ ಆದುಂಡು. ಮನುಷ್ಯರಡ ಏತೊಂಜಿ ಕ್ರೋಧ ಉಂಡು. ಒರಿ ನನೊರೆನ್ ಎಂಚ ಸೈಪ ಕೆರ್ಪೆರು. ಕೆರ್ರೆಗೆ ತಯಾರು ಮಲ್ತೊಂದುಪ್ಪೆರು. ನಿಕುಲು ಮಾತೆರ್ಲ ವಿಕಾರಿ ಆದುಲ್ಲೆರು. ಇತ್ತೆ ಬಾಬಾ ಬತ್ತದು ರಾವಣನ ಮಿತ್ತು ವಿಜಯ ಆದ್ ಮಲ್ಪೆರು. ಶಾಸ್ತ್ರಡು ಎಂಚೆಂಚಿನ ಪಾತ್ರನು ಬರೆದು ಬಿಡ್ತೇರು. ಬೀಲೊಗು ಸೂ ಕೊರ್ದು ಸಂಪೂರ್ಣ ಲಂಕೆನ್ ಪೊತ್ತದು ಪಾಡುವೆರು. ಪಾಡಿಯರೆ ಸಾಧ್ಯನೇ? ವಾಸ್ತವಡು ಈ ಪೂರ್ಣ ಪ್ರಪಂಚನೆ ಲಂಕೆಯಾದುಂಡು. ನಿಕುಲು ಬ್ರಾಹ್ಮಣ ಕುಲಭೂಷಣ ಜೋಕುಲ ಸಹ ಸುರುಕು ಪತಿತಾದಿತ್ತಾರೆ. ಇತ್ತೆ ನಿಕುಲು ಮಾಯ ರಾವಣನ ಮಿತ್ತು ವಿಜಯ ಪಡೆಯೊಂದುಲ್ಲರು. ಬಾಬಾ ಬತ್ತದು ಬುದ್ಧಿದ ಬೀಗನು ಓಪನ್ ಮಲ್ತೊಂದುಲ್ಲೆರು. ಬುದ್ಧಿವಂತೆರೆಡ್ದುಲ ಬುದ್ಧಿವಂತೆರ್ ಬಾಬಾತೆ. ಮನುಷ್ಯರಂತೂ ಎಂಚೆಂಚಿನೋ ಪಾತೆರೊನು ತೆರಿಪದು ತರೆನೇ ಹಾಳು ಮಲ್ತು ಬುಡ್ಪೆರ್. ಇಂದು ಅಂತೂ ಕೂಡ ಆವಡೆ ಆಪುಂಡು ಪಂಡ್ದ್ ಬಾಬಾ ತೆರಿಪೆರ್. ಸರ್ವವ್ಯಾಪಿದ ಜ್ಞಾನಲ ಸುರುಕು ಇಜ್ಜಂಡ್. ಪರಮಾತ್ಮನ ಅಂತ್ಯ ಇಜ್ಜಂದಿನಾರಂದು ಪನೊಂದಿತ್ತೆರ್. ಅಂತ್ಯ ಇಜ್ಜಂದಿನಾರಂದು ಪನ್ಲೆ ಐದು ಬೊಕ್ಕ ಪಂಡ ಅಂತ್ಯ ಇಜ್ಜಂದಿನಾರಂದು ಪಂಡ್ದ್ ಐದು ಬೊಕ್ಕ ಅರೇನು ಸರ್ವವ್ಯಾಪಿ ಪಂಡ್ದ್ ಪನ್ಪುನು ಏತ್ ಮಲ್ಲ ತಪ್ಪಾದುಂಡು. ಶಿವೋಹಂ ತತ್ತತ್ವಂ ಪಂಡ್ದ್ ಪಂಡ್ದ್ ಬಿಡ್ಪೆರ್. ಕೆಲವೊಂದು ಸರಿ ಯಾನೇ ಶಿವ ಪಂಡ್ದ್ ಕೂಡ ಕೆಲವೊಂದು ಸರಿ ಯಾನೇ ಬ್ರಹ್ಮ ಪಂಡ್ದ್ ಪಂಡ್ದ್ ಬಿಡ್ಪೆರ್. ಇಂದು ಏತೊಂಜಿ ತಪ್ಪಾದ ಬಿಡ್ಪುನು. ಬ್ರಹ್ಮ ಮಹಾತತ್ವ ಆತ್ಮಲು ವಾಸ ಮಲ್ಪುನಂಚ ಸ್ಥಾನ ಆದುಂಡು. ಶಿವಬಾಬಾ ಬ್ರಹ್ಮ ತತ್ವಡು ಉಪ್ಪೆರ್. ಐನೆರ್ದವರ ಆರ್ನ ಪುದರ್ ಬ್ರಹ್ಮಾಂಡವಾದುಂಡು. ಯಾನ ಆತ್ಮ ಸಹ ಅಲ್ಪ ಪುನಾಯದುಲ್ಲೆ. ಪ್ರಪಂಚದಕುಲು ಶಿವನ ನಾಮ ರೂಪೊಡ್ದು ಭಿನ್ನ ಪಂಡ್ದ್ ಪನ್ಪೆರ್. ಇಂದು ಮಾತಲ she ತೆರಿಪವನಂಚಿನ ಪಾತೆರಾದುಂಡು. ಆಂಡಲ ಸಹ ಏಪ ಒಂಜಿ ವಾರ ನಿಯಮಿತವಾದ್ ತೆರಿಯೊನ್ನಗ ಆತ್ಮಗು ಜ್ಞಾನದ ಬಣ್ಣ ಅಂಟುಂಡು. ನಿಕ್ಲೆಗ್ ಬೇಹದ್ದುದ ಬಾಬಲ ಸಹ ಉಲ್ಲೆರ್. ಅರೆರ್ದ್ ಭಾರತಗ್ ಜೀವನ್ ಮುಕ್ತಿದ ಆಸ್ತಿ ತಿಕ್ಕೊಂಡು ಪಂಡ್ದ್ ತೆರಿಪಾವೊಡು. ಬಾಕಿ ಮಾತೆರೆಗ್ಲಾ ಮುಕ್ತಿದ ಆಸ್ತಿ ತಿಕ್ಕೊಂಡು. ಜೋಕುಲು ಇತ್ತೆ ನಾಟಕ ಪೂರ್ಣ ಆಂಡ್ ಪಂಡ್ದ್ ಬಾಬಾ ತೆರಿಪಾವೆರ್. ನಿಕ್ಲೆ 84 ಜನ್ಮಲು ಪೂರ್ಣ ಆಂಡ್. ಈತ್ ಸಮಯ ಪಾತ್ರೊನು ಅಭಿನಯ ಮಲ್ಪರು. ಇತ್ತೆ ಕುಡ ಪಿರ ತಿರುಗುದು ಪೋಡಾಪುಂಡು. ಬಾಬಾ ಬತ್ತುದು ನಮಕಾದ್ ರಾಜಧಾನಿ ಸ್ಥಾಪನೆ ಮಲ್ಪೆರ್. ಅವಶ್ಯವಾದ ಸಮಯಡು ಸಂಗಮಯುಗಟ್ಟು ಸ್ಥಾಪನೆಯಾನಗ ಸತ್ಯಯುಗಟ್ಟು ನಿಕುಲು ಆಸ್ತಿನ ಪಡೆಯರೆ ಸಾಧ್ಯ. ನಿಕ್ಲೆಗ್ ಏತ್ ಎಡ್ಡೆ ಕರ್ಮನು ಕಲ್ಪವೆ ಲಕ್ಷ್ಮೀನಾರಾಯಣೆರ್ ಆತ್ ಶ್ರೇಷ್ಠ ಎಂಚಿನ ಮಲ್ತುದೆರ್. ಬಾಬಾ ರಾಜಯೋಗನು ಕಲ್ಪವೆರ್ ಪಂದ್ ನಿಕುಲು ತೆರಿಯೊಂದರು. ಸತ್ಯಯುಗಟ್ಟು ಕಲ್ಪವೆರೆ ಅವಂತೂ ಲಕ್ಷ್ಮೀನಾರಾಯಣ ರಾಜ್ಯ ಆದುಂಡು. ದೇಹ ಭಾನನು ಬುಡ್ದು ನಿಕ್ಲೆನ ನಿಕುಲು ಆತ್ಮ ಪಂದ್ ನಿಶ್ಚಯ ಮಲ್ತೊಂದು ಎನನು ನೆನಪು ಮಲ್ಪುಲೆ. ಬ್ರಹ್ಮ ಬ್ರಾಹ್ಮಣರೇ ತ್ರಿಕಾಲದರ್ಶಿಯಾದುಲ್ಲೆರ್. ಮಲ್ಪವನಂಚಿನಾರು ಬಾಬಾದುಲ್ಲೆರ್. ಸ್ವದರ್ಶನ ಚಕ್ರನ್ಲ ಸಹ ನಿಕುಲೆ ತಿರುಗವರು. ವಿಷ್ಣುದಾಲ ಸ್ವ ತ್ರಿಕಾಲದರ್ಶಿಯತ್ತು. ಆರಂತೂ ವಿಷ್ಣುಗ ಅಕುಲಂತ ವಿಷ್ಣುಗ ಅಲಂಕಾರನು ಕೊರ್ತೆರ್. ವಾಸ್ತವಡು ತ್ರಿಕಾಲದರ್ಶಿಲು ನಿಕುಲು ಬ್ರಾಹ್ಮಣರಾದುಲ್ಲರು. ವರ್ಣನ್ಲ ಸಹ ತೆರಿಪವಡಾಪುಂಡು. ಶಿಕೆಯಂತೂ ಬ್ರಾಹ್ಮಣ ವರ್ಣವಾದುಂಡು. ಭಾರತವಾಸಿಲು ಚಿತ್ರೋನ್ಲ ಮಲ್ಪವೆರ್. ಶಿಕೆನು ತೊಜ್ಪವುಜೆರ್. ಬ್ರಾಹ್ಮಣ ವರ್ಣನು ಮಾಯ ಮಲ್ತು ಬಿಡ್ತೆರ್. ಪ್ರಜಾಪಿತ ಬ್ರಹ್ಮ ಅಂತೂ ಉಲ್ಲೆರತ್ತೆ. ಸುರುಕು ಬ್ರಾಹ್ಮಣರ್ನ ಶಿಕೆ ಇಪ್ಪೊಡಾಪುಂಡು. ಈ ಸಮಯಡು ಮಾತೆಲ್ಲ ಶೂದ್ರಾದುಲ್ಲೆರ್. ನಿಕುಲು ಮುಖವಂಶಾವಳಿ ಬ್ರಾಹ್ಮಣರಾದುಲ್ಲರು. ಪ್ರಿಯತಮ ಪತ್ತದ ಮಿಲನ ಮಲ್ಪು ಪಂದ್ ಗೀತೆ ಕೇಂಡಾರು. ಸರ್ವವ್ಯಾಪಿದ ಪಾತೆರಜ್ಜಿ ಇತ್ತೆ ನಿಕುಲು ಪ್ರಿಯತಮೆರ್ ಪ್ರಿಯತಮನ ಎದುರುಡು ಕುಳ್ದಾರು. ಪ್ರಿಯತಮ ತಮ್ಮ ಸ್ವರ್ಗದ ಆಸ್ತಿನ ಕೊರೊಂದುಲ್ಲೆರ್. ಏತ್ ಎಡ್ಡೆ ಪ್ರಿಯತಮಾದುಲ್ಲೆರ್. ಕೃಷ್ಣನ ಪಟ್ಟದ ರಾಣಿಯಾದ ಮಲ್ತೊಂಡ್ರೆ ಅಪಹರಣ ಮಲ್ತೆ ಪಂಡ್ದ್ ಪಂಡ ಕೃಷ್ಣೆ ಪಟ್ಟದ ರಾಣಿಯರನ್ನು ಮಲ್ತೊಂಡ್ರೆ ಅಪಹರಣ ಮಲ್ತೆ ಪಂದ್ ಪನ್ಪೆರ್. ಆಂಡ ಪಟ್ಟದ ರಾಣಿ ಎಂಚಿನಕುಲು ಪಂದ್ ತೆರಿಯೊಂದಿಜೆರ್. ಸ್ವರ್ಗದರ ಮಹಾರಾಜ ಮಹಾರಾಣಿ ಆಯರೆಗ್ ಪುರುಷಾರ್ಥ ಮಲ್ತೊಂದುಲ್ಲ ಪಂದ್ ಇತ್ತೆ ನಿಕುಲು ತೆರಿಯೊಂದರು. ಇಂದು ರಾಜಯೋಗವಾದುಂಡು. ಇಂದೆಟ್ ಪ್ರಜಾಯೋಗ ಕಂಬೈಂಡ್ ಆದುಂಡು. ಕೇವಲ ರಾಜರಾಣಿಯರೇ ಆಪೆರೆ ಮಹಾರಾಣಿ ಮಹಾರಾಜ ಆಪೆರೆ ರಾಜಯೋಗನು ಕಲ್ಪೆರೆ ಬೈದೆ ಪಂದ್ ಮಾತೆರ್ಲ ಪನ್ಪೆರ್. ಆಂಡ ಪಂಡ ರಾಜಯೋಗ ಕಲ್ಪೆರೆ ಬೈದೆ ಪಂದ್ ಮಾತೆರ್ಲ ಪನ್ಪೆರ್. ಆಂಡ ಮಾತೆರ್ಲ ಮಹಾರಾಜ ಮಹಾರಾಣಿ ಆಪೆರೆ ಧೈರ್ಯ ಬೋಡಾಪುಂಡು. ಪೂರ್ಣ ಶಕ್ತಿ ಬೋಡಾಪುಂಡು. ಭಕ್ತಿ ಮಾರ್ಗಡು ಏಪ ಒರುಂಬ ವಿಧವಾಯಿನ ಭಕ್ತಿಡು ಮಲ್ಪೆರ್. ಅಪಗ ಸಾಕ್ಷಾತ್ಕಾರವಾಪುಂಡು. ಶಿವನ ಮಿತ್ತು ಬಲಿಹಾರಿ ಆಪೆರ್. ವಾಸ್ತವಡು ಬಲಿಯಾದುಪ್ಪುನು ಮುಲ್ಪದ ಪಾತೆರಾದುಂಡು. ಗೀತಾ ಭಾಗವತ ರಾಮಾಯಣ ವೇದ ಇಂಚಿನವು ಸತ್ಯ ತ್ರೇತಯುಗೊಟ್ಟು ಉಪ್ಪುಜಿ ಪಂದ್ ಸಹ ತೆರಿಪಾವಡಾಪುಂಡು. ಪರಂಪರೆರ್ದುಲ ಪಡೆದು ಪರಂಪರೆರ್ದು ನಡತೊಂದು ಬೈದಿಜಿ. ಇಂದು ದ್ವಾಪರೊರ್ದು ಬೈದುಂಡು. ದ್ವಾಪರಡೇ ಆಪುಂಡು. ಮುಸಲ್ಮಾನೆರ್ ಬತ್ತುದು ರಾಜ್ಯ ಪಡೆಪೆರ್. ಮಹಮ್ಮದ್ ಗಜನಿ ಲೂಟಿ ಮಲ್ಪೆರ್. ಈ ಮಾತಾ ಪಾತೆರೊನು ನಿಕುಲು ತೆರಿಯೊಂದರು. ಎಂಕುಲೆ ಪೂಜ್ಯರದು ಪೂಜಾರಿ ಎಂಕಲ್ನ ಮಂದಿರನು ಕಟ್ಟೊಂಡ ಐನೆರ್ದವರ ಎಂಕಲೆಗ್ ಏತ್ ಆಸ್ತಿ ಇಪ್ಪುಂಡು. ಆಂಡ 5000 ವರ್ಷದ ಪಿರೋದ ಪಾತೆರಾದುಂಡು. ಅವುಲ ಸಹ ಸುರುಟು ಐದು ಬೊಕ್ಕ ಭಕ್ತಿ ಮಾರ್ಗೊಡ್ಡು ಲ ಸಹ ನಿಕ್ಲೆಗ್ ಏತೊಂಜಿ ಸಂಪತ್ತು ಉಪ್ಪುಂಡು. ಏರು ವಜ್ರ ವೈಡೂರ್ಯೊರ್ದು ಮಂದಿರನು ಕಟ್ಟವೆರ್ ಅಕಲ್ನ ಮಹಲು ಎಂಚೊಪ್ಪುಡು. ಪುದರ್ ಏತ್ ಶ್ರೇಷ್ಠವಾದುಂಡು. ಲಕ್ಷ್ಮೀನಾರಾಯಣೆರ್ ಏತೊಂಜಿ ಶೃಂಗಾರವಾದ ಉಪ್ಪುನೇನು ತೂವೊಂದುಲ್ಲೆರ್. ಇತ್ತೆಂತೂ ಅಸಹಾಯಕರನ ಕೈತಲ್ ಕಾಸಿಜ್ಜಿ. ದುಂಬು ಲಕ್ಷ್ಮೀನಾರಾಯಣರೆಗಾದ್ ವಜ್ರೊರ್ದು ಮಾತೆಲ್ಲ ಮಲ್ತೊಂದಿತ್ತೆರ್. ಐದು ಬೊಕ್ಕ ಮಾತೆಲ್ಲ ಕಲ್ಲೆಕಾರೆರ್ ಲೂಟಿ ಮಲ್ತೊಂದು ಪೋಯೆರ್. ಅಲ್ಪಂತೂ ಬಂಗಾರದ ಇಟ್ಟಿಗೆಲು ಉಪ್ಪುಂಡು. ನಿಕುಲು ಐರ್ದ್ ಮಹಲುನು ಮಲ್ತೊಂದಿತ್ತರ್. ಬುದ್ಧಿಲ ಸಹ ಎಡ್ಡೆಪ್ಪುಂಡು. ಇತ್ತೆಂತು ಬುದ್ಧಿಹೀನ ಆದುಲ್ಲೆರ್. ಐಕಾದ್ ಕಂಗಾಲಾದುಲ್ಲೆರತ್ತೆ. ಶಿವಬಾಬನ ಮಿತ್ತ್ ಅಂಚೆನೆ ದೇವತೆಲ್ನ ಮಿತ್ತ್ ಏತೊಂಜಿ ಕಲಂಕೊನು ಪಾಡ್ದೆರ್. ಆಯ್ನೆರ್ದಾವರ ಬಾಬಾ ತೆರಿಪಾಯೆರ್ ಯದಾ ಯದಾ ಹಿ ಧರ್ಮಸ್ಯ ಏಪ ಇಂಬೆರ್ಡ ಪ್ರವೇಶ ಮಲ್ಪುವೆ ಅಪಗ ಬ್ರಾಹ್ಮಣೆರ್ನ್ ರಚನೆ ಮಲ್ಪುವೆ. ಬ್ರಹ್ಮ ಮುಖವರ್ದು ಭಾರತೊಡು ಬತ್ತುದು ಬ್ರಾಹ್ಮಣೆರ್ ರಚನೆ ಮಲ್ಪುವೆ. ವಿದೇಶಗ್ ಪೋಪುನಕುಲೇ ಏರ್ ನಂಬರ್ ಒನ್ ಪಾವನ ಪೂಜ್ಯಾದುಪ್ಪೆರ್ ಇತ್ತೆ ಪೂಜಾರಿ ಆದುಲ್ಲೆರೋ ಅಕಲ್ನ ಪತಿತ ಶರೀರೊಡು ಬರ್ಪೆ. ತ್ರಿಮೂರ್ತಿ ಪಂದ್ ಪನ್ಪೆರ್. ಐಟ್ ಶಿವನ್ ದೆತ್ತ್ ಬುಡ್ತೆರ್. ತ್ರಿಮೂರ್ತಿ ಬ್ರಹ್ಮ ಪಂದ್ ಅರ್ಥನೇ ಉಪ್ಪುಜಿ. ಕಲ್ಪ ಕಲ್ಪ ಸಂಗಮೊಟು ಈ ಶರೀರೊಡು ಬತ್ತುದು ನಿಕುಲು ಬ್ರಾಹ್ಮಣೆರ್ ರಚನೆ ಮಲ್ಪೆ ಪಂದ್ ಬಾಬಾ ಪನ್ಪೆರ್. ನಿಕುಲು ಬ್ರಾಹ್ಮಣ ಬ್ರಾಹ್ಮಣಿಯರಿಗೆ ಸರ್ವೋತ್ತಮ ಯುಗವಾದುಂಡು. ಇತ್ತೆ ನಿಕುಲು ಈಶ್ವರ್ಯ ಜಕೆಲುಡುಲ್ಲರ್. ಈಶ್ವರರ್ದ್ ಬೇಹದ್ದ ಆಸ್ತಿನ್ ಪಡೆಯೊಂದುಲ್ಲರ್. ಅರೆನ್ ನೆನಪು ಮಲ್ತೊಂದು ಮಲ್ತೊಂದು ಕೈತಲ್ಗ್ ಪೋಪರ್ ಪಂದ್ ತೆರಿಯೊಂದರ್. ಅಂತ್ಯಕಾಲೊಡು ಏರ್ ಸ್ತ್ರೀನ ಸ್ಮರಣೆ ಮಲ್ಪೆರ್ ಅಕುಲು ಅಲ್ಪನೆ ಜನ್ಮ ಪಡೆಪೆರ್ ಪಂದ್ ಪನ್ಪೆರತ್ತೆ. ಎಂಚಿನ ಸ್ಮೃತಿ ಉಪ್ಪುಂಡು ಅಂಚಿನ ಜನ್ಮ ದಿಕ್ಕುಂಡು. ಇಂದು ಅಂತ್ಯಕಾಲದ ಸಮಯವಾದುಂಡು. ನಿಕಲೆಗ್ ಬಾಬಾ ತೆರಿಪಾಯೆರ್ ಈ ಸಮಯೊಡು ಯಾನ್ ಬಾಬನೆ ನೆನಪು ಮಲ್ಪೊಡಾಪುಂಡು. ದೇಹಿ ಅಭಿಮಾನಿ ಭವ ಅಶರೀರಿ ಭವ. ನಿಕ್ಲೆನ್ ಆತ್ಮ ಪಂದ್ ನಿಶ್ಚಯ ಮಲ್ತೊಂದು ಯಾನ್ ಪರಂಪಿತ ಪರಮಾತ್ಮ ನೆನಪು ಮಲ್ಪುಲೆ. ಒಂಜೇ ಕಡೆ ಮನ್ಪಂದೆ ಕುಲ್ಲೆರ ಬಲ್ಲಿ. ಜೋಕುಲಂತೂ ನಡತೊಂದು ತಿರುಗೊಂದು ಲಕ್ಕೊಂದು ಕುಳ್ಳೊಂದು ನೆನಪು ಮಲ್ತೊಂದು ಉಪ್ಪರತ್ತೆ. ಬೇತೆ ಮಾತೆರೆಡ್ದಲ ಬುದ್ಧಿನ ದೆತ್ತುದು ಎನನೊರಿಯನ ನೆನಪು ಮಲ್ಪುಲೆ ಪಂದ್ ಬೇಹದ್ದ ಬಾಬಾ ತೆರಿಪಾಯೆರ್. ಮುಲ್ಪನೆ ಪರಿಶ್ರಮ ಉಂದು. 84 ಜನ್ಮನು ದೆತೊಂದ. ಇತ್ತೆ ಇಂದು ಅಂತಿಮ ಜನ್ಮವಾದುಂಡು. ನಿಕುಲು ಬಾಬಾಗ ಜೋಕುಲಾದುಲ್ಲ ರೈನೆರ್ದವರ ಆರೇ ಏತ್ ಮಧುರವಾಯಿನ ಪುದರನ್ನು ದೀತೆ ಅಕುಲು ಏತ್ ಮಧುರವಾಯಿನ ಪುದರ್ನ್ ದೀತೆರ್. ಬಾಬಾ ಸಂದೇಶಲ್ನ ಮೂಲಕ ಪುದರ್ನ್ ಕಡಪಡುವೆರ್. ಅಲ್ಪ ಮಸ್ತ್ ಎಡ್ಡೆಡ್ಡೆ ಪುದರ್ಗಳು ಉಪ್ಪುಂಡು. ಆಂಡಲ ಸಹ ಒವು ಕಲ್ಪದ ಪಿರವುಡು ಇಪ್ಪುಂಡೋ ಅವ್ವೇ ಪುದರ್ ಇತ್ತೆಲ ಉಪ್ಪುಂಡು. ಸರ್ವವ್ಯಾಪಿದ ಅರ್ಥನು ಸಹ ತೆರಿಪಾವಡತ್ತೆ. ಮಾತೆರ್ಲ ಭಗವಂತ ಎರಡ ಅಕ್ಲೆಗ್ ದಾದ ದಿಕ್ಕುಂಡು ಎಂಚಿನಲ ಇಜ್ಜಿ. ಇತ್ತೆ ನಿಕುಲು ಈಶ್ವರ್ಯ ಜಕೆಡುಲ್ಲರ್. ಈಶ್ವರ್ಯ ಜಕೆಲಿಡ್ದ್ ನಿಕುಲು ಬ್ರಾಹ್ಮಣರಾವೊಂದುಲ್ಲರ್. ಶೂದ್ರ ವರ್ಣಲ ಸಮಾಪ್ತಿ ಆವೊಂದುಂಡು. ಈ ವರ್ಣಲು ನಿಕುಲು ಭಾರತಕ್ಕಾಗಿಯೇ ಉಂಡು. ಎಂಕುಲು ಶೂದ್ರ ವರ್ಣೊಡ್ದು ಪರಿವರ್ತನೆಯಾದ ಬ್ರಾಹ್ಮಣ ಧರ್ಮಗ್ ಬೈದ ಪಂದ್ ನಿಕುಲು ತೆರಿಯೊಂದರ್. ಏರ್ ಕಲ್ಪದ ಪಿರವುಡು ಬ್ರಾಹ್ಮಣಿಯಾದುಲ್ಲೆರೋ ಅಕುಲೇ ಇತ್ತೆಲ ಆಪೆರ್. ವೃಕ್ಷಲ ವೃದ್ಧಿ ಆವೊಂದು ಪೋಪುಂಡು. ಏತೇತ್ ಎಡ್ಡೆಡ್ಡೆ ಪಾತೆರನು ಜೋಕ್ಲೆಗ್ ತೆರಿಪವೆ. ಆಂಡ ಮಾಯದ ಬಿರುಗಾಳಿ ಬೀಜುನೆರ್ದಾವರ ಎಡ್ಡೆಡ್ಡೆ ಜೋಕುಲ ಸಹ ಬುಡ್ದು ಪೋಪೆರ್. ಇಂದು ಲಡಾಯಿ ಆದುಂಡತ್ತೆ. ನಿಕುಲು ಸರ್ವ ಶಕ್ತಿವಂತನ ಜೋಕುಲಾದುಲ್ಲರ್ ಅಂದ್ಂಡ ಮಾಯೆಲ ಸಹ ಕಡಿಮೆ ಇಜ್ಜಿ. ಅರ್ಧಕಲ್ಪ ರಾವಣ ರಾಜ್ಯ ಆದುಂಡು. ಈ ಸಮಯೊಡು ಮಾಯೆಲ ಸಹ ಜೋರಾದ್ ಪೆಟ್ಟು ಕೊರ್ಪುಂಡು. ಇಂದೆಕ್ ಬಿರುಗಾಳಿ ಪಂದ್ ಲೆಪ್ಪುವೆರ್. ಹನುಮಂತನ ಉದಾಹರಣೆ ಉಂಡತ್ತೆ. ನಿಕ್ಲೆಗ್ ಮಾಯೆದ ಏತೆ ಬಿರುಗಾಳಿ ಬರಲು ಬರು ಆಂಡ ಅಲುಗೆರೆ ಬಲ್ಲಿ. ಸದಾ ಖುಷಿಟುಪ್ಪೊಡು ಅತ್ತಂಡ ಹರ್ಷಿತಾದುಪ್ಪೊಡು. ಏತ್ ಶಕ್ತಿಶಾಲಿಯ ಆತೇ ಮಾಯದ ಬಿರುಗಾಳಿಲ ಸಹ ಜೋರಾದ್ ಲಡಾಯಿ ಮಲ್ಪುಂಡು. ಯೋಗ್ಯ ಆದುಲ್ಲರೋ ಅತ್ತು ಇಜ್ಜೋ ಪಂದ್ ಮಾಯೆ ತೂಪುಂಡು. ಬಾಬಾ ಎಂಕುಲಂತೂ ಕಪ್ಪು ಮೋನೆ ಮಲ್ತೊಂದ ಪಂದ್ ಪನ್ಪೆರ್. ಕಪ್ಪು ಮೋನೆ ಆಂಡ ಯಾವು ಬುದ್ಧಿಗ್ ಬೀಗ ಪಾಡ್ದ್ ಬುಡ್ಪುಂಡು. ಧಾರಣೆ ಆಪುಜಿ. ದಾಯೆ ಪಂಡ ಬಾಬಾಗ್ ಕಲಂಕ ಪಾಡ್ದರತ್ತೆ. ನಿಕುಲು ಕುಲ ಕಲಂಕಿತರಾದುಲ್ಲರ್ ಪಂದ್ ಲೌಕಿಕ ಬಾಬಲ ಪನ್ಪೆರತ್ತೆ. ಪರಮಧಾಮೊರ್ದು ಬಾಬಾ ಬೈದೆರ್. ಯಾನ್ ರಾಜರಿಗ್ಲ ರಾಜರಾದ್ ಮಲ್ಪೆರೆ ಬೈದೆ. ಇಂದು ಭಗವಾನ್ ವಾಚವಾದುಂಡು. ರಾಜಧಾನಿ ಖಂಡಿತ ಸ್ಥಾಪನೆ ಆಪುಂಡು. ಈ ಸಮಯೊಡು ನಿಕುಲು ಏತ್ ಬ್ರಾಹ್ಮಣರಾದುಲ್ಲರ್ ಆತೆ ಪಿರವುಡ್ಲ ಆದಿತ್ತರ್. ಕುಡ ಆವೊಂದು ಉಪ್ಪರು. ಆ ಪಾರಲೌಕಿಕ ಬಾಬಾಗ್ ಬೇತೆ ವಾ ಬಾ ಅಪ್ಪಲ ಇಜ್ಜಿ ಪಂದ್ ಜೋಕುಲು ನೆನಪುಡು ದೀವೊನೊಡಾಪುಂಡು. ಆರ್ ಸರ್ವಶ್ರೇಷ್ಠ ಜ್ಞಾನಪೂರ್ಣ ಮನುಷ್ಯ ಶಿಷ್ಟ ಬೀಜರೂಪ ಚೈತನ್ಯವಾದುಲ್ಲೆರ್. ಪತಿತ ಪಾವನ ದಯಾಹೃದಯಿ ಬಾಬಾ ಶಿಕ್ಷಕ ಸದ್ಗುರುವಾದುಲ್ಲೆರ್. ಬೇಹದ್ದ ಬಾಬನ ಇಲ್ಲಲ್ ನಿಕುಲು ಎದುರುಡು ಕುಲ್ಲೊಂದರ್. ಇಂದು ಈಶ್ವರ್ಯ ಕುಲ ಕುಟುಂಬವಾದುಂಡು. ವೃದ್ಧಿನ್ ಪಡೆಯೊಂದು ಪೋಪರ್. 84 ಜನ್ಮದ ಚಕ್ರಲ ಸಹ ಬುದ್ಧಿಡುಂಡು. ಎಂಕುಲೆ ದೇವತೆಲು ಈತ್ ಜನ್ಮ ಎಂಕುಲೆ ಕ್ಷತ್ರಿಯಾದ್ ಈತ್ ಜನ್ಮ ಪಡೆತ. ಕುಡ ಎಂಕುಲೆ ದೇವತೆ ಆವೊಂದುಲ್ಲ. ಮಾಯೆ ದುಃಖಧಾಮವಾದ್ ಮಲ್ಪುಂಡು. ಬಾಬಾ ಬತ್ತುದು ಸುಖಧಾಮವಾದ್ ಮಲ್ಪುವೆರ್. ಎಡ್ಡೆ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಇತ್ತೆದ ಪುರುಷಾರ್ಥ ಕಲ್ಪ ಕಲ್ಪಗಾದ್ ನಿಕಲ್ನ ಪುರುಷಾರ್ಥವಾಪುಂಡು. ಕಲ್ಪ ಕಲ್ಪಾಂತರ ಎಂಕುಲು ಈ ರೀತಿ ಪುರುಷಾರ್ಥ ಮಲ್ತೊಂದು ಬೈದ ಪಂದ್ ಪನ್ಪೆರ್. ಮಮ್ಮ ಬಾಬಾ ಸಹ ಪುರುಷಾರ್ಥ ಮಲ್ಪುವೆರ್. ಬೇರೆ ಕುಡ ಪೂಜ್ಯರೆರ್ದ್ ದೇವಿ ದೇವತಾ ಲಕ್ಷ್ಮೀನಾರಾಯಣರಾಪೆರ್. ಶ್ರೀಮತದ ಲೆಕ್ಕ ಎಂಕುಲು ಶ್ರೇಷ್ಠಾತಿ ಶ್ರೇಷ್ಠಾಪ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಹಾಗೂ ಅಂಚೆನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ. ಈ ಅಂತ್ಯಕಾಲದ ಸಮಯಡ್ ಒರಿ ಬಾಬನೇ ನೆನಪು ಮಲ್ಪುನಂಚಿನ ಅಭ್ಯಾಸ ಮಲ್ಪೊಡು. ಅಶರೀರಿಯಾವಡು. ರಡ್ಡ್. ಏಪಲ ಸಹ ಕುಲೊಕು ಕಲಂಕಿತಾಯರ ಬಲ್ಲಿ. ಮಾಯದ ಬಿರುಗಾಳಿಗ್ ಗದ್ಯರ ಬಲ್ಲಿ ಸದಾ ಹರ್ಷಿತಾದುಪ್ಪೊಡು. ವರದಾನ. ತಮ್ಮ ಚೆಹರೆ ರೂಪಿ ದರ್ಪಣದ ಮುಖಾಂತರ ಮನಸ್ಸದ ಶಕ್ತಿದ ಸಾಕ್ಷಾತ್ಕಾರ ಮಲ್ಪವನಂಚಿನ ಯೋಗಿತ್ವ ಆತ್ಮಭವ. ಮನಸ್ಸುರ್ದು ಎಂಚಿನೊಪ್ಪುಂಡು ಐತ ಹೊಳಪು ಮಸ್ತಕದ ಮಿತ್ತು ಖಂಡಿತವಾದ ಬರ್ಪುಂಡು. ಈ ರೀತಿ ತೆರಿಯೊನೊಚ್ಚಿ ಮನಸ್ಸುಡಂತೂ ಎನ್ನ ಮಸ್ತು ಉಂಡು ಆಂಡ ಮನಸ್ಸುದ ಶಕ್ತಿದ ದರ್ಪಣ ಚೆಹರದ ಪಂಡ ಮೋನೆ ಆದುಂಡು. ಏತೆ ನಿಕುಲು ಪಂಡರ್ಡಲ ಸಹ ಎಂಕಲ್ನ ಯೋಗ ಮಸ್ತ್ ಎಡ್ಡೆ ಉಂಡು ಎಂಕುಲು ಸದಾ ಖುಷಿಟ್ ನಾಟ್ಯ ಗೊಬ್ಬೊಂದುಲ್ಲ ಆಂಡ ಚೆಹರೆ ಉದಾಹರಣೆ ಆದುಂಡು ಇತ್ತುಂಡ ತೂಯಿನಕುಲು ಇಂಚ ಒಪ್ಪುಜೆರ್. ಪಡೆದು ಬುಡಿಯೆ ಈ ಖುಷಿತ ಹೊಳಪು ನಿಕಲ್ನ ಮೋನೆಡ್ ತೋಜಿದ್ ಬರ್ಪುಂಡು. ಒಣ ಚಹರೆ ತೋಜಿದ್ ಬರ್ರೆ ಬಲ್ಲಿ ಖುಷಿತ ಚಹರೆ ತೋಜಿದ್ ಬರಡು. ಅಪಗ ಪನ್ಪೆರ್ ಯೋಗಿತ್ವ ಆತ್ಮ. ಸ್ಲೋಗನ್. ಏಪ ಸರಳ ಸ್ವಭಾವ ಸರಳ ಪಾತೆರ ಸರಳತಾ ಸಂಪನ್ನ ಕರ್ಮ ಉಪ್ಪುನಗ ಬಾಬನ ಪುದರ್ ಪ್ರಸಿದ್ಧ ಮಲ್ಪೆರೆ ಸಾಧ್ಯ. ಅಚ್ಚಾ ಓಂ ಶಾಂತಿ.